ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನ್ನಿತ ಮಿನಿ ವ್ಲಾಗ್ಡು ಬೊಲ್ಪಕ್ಕೆ 8 ಗಂಟೆ ಇಲ್ಲಕ್ಕದು ಒಂಜಿ ಲೊಟ್ಟೆ ನೀರು ಪರ್ದು ಇಂತ ಬೇಲೆ ಸ್ಟಾರ್ಟ್ ಮಂತೆ. ಇನ್ನು ಇಂಕ್ಲ ತೋಟದ ಬಜ್ಜೆ ದಿಪ್ಪೆರಿತ್ತಂಡು ಅಂಚಾರ 2 ಜನ ಬೇಲೆಗೆ ಬರ್ಪುನಕ್ಲು ಇತ್ತೀರು. ಐಕೆ ತಿಂಡಿ ಪೂರ ರೆಡಿ ಆವೊಡಿತ್ತಂಡು. ಇನ್ನು ನಾನು ಪುಂಡಿ ಮಂತಿತ್ತೆ. ಅಂಚನೆ ಪುಂಡಿ ಪೂರ ರೆಡಿ ಮಂತದಾನಾಗ ಒಂಜಿ 6 ಗಂಟೆ ಆಂಡ್ ಐದು ಬೊಕ್ಕ ಒಂಜಿ ಎಲ್ಲೆಲ್ಲಿ ಕೆಲಸ ಪೂರ ಮುಗೀತದ ಬೊರಿದು ಪೇರ್ಕೊನ ಒಂದುಲ್ಲೆ ಯಾಲ್ನ ಇನ್ನ ಮೆಗ್ದಿಲ ಒಟ್ಟಿಗೆ ಪೋಪುನಿ ಆಲ್ ಕಾಲೇಜು ಪೋಪಲ್ಲಿ ಯಾನ್ ಡೈರಿಗೆ ಪೇರ್ ಪಾಡ್ರೆ ಪೋಪೆ ಇಂಕ್ಲೆ ಒಂಜಿ 5 ನಿಮಿಷ ನಡಪೆರಂಡು ಗಾಡಿ ಒಂತಿಗಿಡ್ದು ದೀದ್ ಬರ್ಪದೆ ಪಂಡ ಇಲ್ಲಡೆ ಮುಟ್ಟ ರೋಡ್ ಸರಿ ಜಾತ ಇಕ್ ಪೇರ್ ಕೊರ್ದು ವಾಪಸ್ ಬನ್ನಾಗ ಏನ್ ಕಜಿಪು ಕೋರಿ ಪತ್ತೊಂಬತ್ತೆ ಬತ್ತದ ಸಾರ್ ಪೂರ ರೆಡಿ ಮಲ್ತೆ ಸಾರ್ ಮಂತಂಡ ಮೂಲು ಪುಂಡಿಗ್ಲಾಪುಂಡು ಸಾರ್ ಅಂಚನೆ ಮಧ್ಯಾಹ್ನ ಮನಸ್ಸುಗ್ಲಾಪುಂಡತ ಬಂದು ಅಂಚನೆ ಯಾಲ್ನ ಬೇಗ ಬೇಗ ತಿಂಡಿ ಪೂರ ತಿಂದದು ಒಂಜಿ 10 ಬೇಲೆದಕ್ಲೆ ಚಾಕೊರ್ರೆ ತಿಂಡಿ ಪೂರ ಪತ್ತೊಂಪೋಯೆ ಎಂಕ್ಲೆ ಇಲ್ಲಾರ್ದು ಒಂಚೂರು ದೂರ ಉಂಡು ತೋಟ ಅಂಚ ಬಜ್ಜೆ ಮತ್ತು ಪಿಕಪುಡ್ ಪತ್ತೊಂಬರ್ಪುನಿ ಯಾಂಪುನಾಗ ಬಜ್ಜೆ ದೆಪ್ಪುನ ಆಲ್ಮೋಸ್ಟ್ ಮುಗ್ಯೊಂದು ಬತ್ತಿತ್ತಂಡು ಒಂಜಿ ಅರ್ಧದ ಪೇಜಿದಾದಿತ್ತಂಡು ಬೊಕೊಂಜಿ ಅರ್ಧದ ಬಾಕಿ ಇತ್ತಂಡು ಈ ಸರ್ತಿ ಫಸಲ್ ಮಸ್ತ್ ಕಮ್ಮಿನ್ ಪನ್ಪೇರು ಮೂಲ್ಯಾನ್ ಬೇಲೆದರೆ ಚಾ ತಿಂಡಿ ಪೂರ ಕೊರ್ದು ಯಾಲ್ನ ಚೂರು ಬಜ್ಜೆ ಪೆಜ್ಜೆರೆ ಸೇರಿಯೆ ಇಂಕ್ಲ ಒಂತೆ ಬಜ್ಜೆ ಇಪ್ಪುನಿರ್ದಾದ್ರ ದೆಪ್ಪೆರೆವರಿ ಪೆಜ್ಜೆರೆವರಿ ಇತ್ತೇರು ಅಂಚನೆ ಅಪ್ಪಲ ಪೆಜ್ಜೆ ಒಂತಿರತ ಬೊಕ್ಕ ಒಂಜಿ ಮಧ್ಯಾಹ್ನ ಒಂಜಿ 3/4 ಬಸ್ಸಿ ಕಂಪ್ಲೀಟ್ ಆಂಡ್ ಐದು ಬೊಕ್ಕ ಏನೊಂಜಿ ರಿಸೆಪ್ಷನ್ ಪಾರಿತ್ತಂಡು ಬತ್ತದ ಕೋರಿ ಸುಕ್ಕ ಪೂರ ರೆಡಿ ಮಂತದು ರಪ ಪಿದರ್ದು ರಿಸೆಪ್ಷನ್ ಅಟೆಂಡ್ ಮಲ್ತೆ ಇಂಕ್ಲ ಇಲ್ಲದ ಮುಟ್ಟಡಿ ರಿಸೆಪ್ಷನ್ ಇತ್ತೀನಿ ಅಂಚ 1 ಗಂಟೆ ಪೋಯೆ ಸಮ ಉಂಡುದು ಬತ್ತೆ ಅಂಚನೆ ಒಂಜಿ ಐಸ್ ಕ್ರೀಮ್ ಲೆತ್ತನು ಬನ್ನ ತಿನ್ನೋ ಒಂದು ಬತ್ತೆ ಏಕ ಬತ್ತದು ಪಿರ ಬೇಲೆ ಸ್ಟಾರ್ಟ್ ಮಂತ ಪೆಜ್ಜಿನ ಬೇಲೆ ಪೂರ ಕಂಪ್ಲೀಟ್ ಆದಿತ್ತಂಡು ಪಿಕಪ್ಡು ಕೊನಪುನೇರ್ದಾದ್ರ ತೋಟದಲ್ಲ ಪಿಕಪ್ ಬರ್ಪುಜತ ಅಂಚ ಮಾರ್ಗ ಮುಟ್ಟ ಇಂಗ್ಲ 3 ಜನ ಸೇರಿದು ತುಂಬ್ಯ ಅಂಚನೆ ಈ ಬೇಲೆ ಪೂರ ಕಂಪ್ಲೀಟ್ ಆದನಾಗ ಒಂಜಿ 5 ಗಂಟೆ 5:30 ಅಂಚ ಆದಿತ್ತಂಡು ಏಕ ಬತ್ತದ ಒಂಚೂರು ರೆಸ್ಟ್ ಮಂತದು ಆ್ಯಪಲ್ ಮಿಲ್ಕ್ ಶೇಕ್ ಮಂತ್ ಪರಿಯೆ ಈ ಮಿನಿ ವ್ಲಾಗ್ದ ಫುಲ್ ವಿಡಿಯೋ ಯಾನು ಫೇಸ್ಬುಕ್ ಬೊಕ್ಕ ಯೂಟ್ಯೂಬ್ ನೆರದೊಂಬೆ ಅಪ್ಲೋಡ್ ಮಲ್ತಿದೆ ಪೊದ್ ಚೆಕ್ ಮನ್ಪ್ಲೆ ಅಂಚನೆ ಇನ್ನಿತ ಈ ಮಿನಿ ವ್ಲಾಗ್ ನಿಗ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಫಾಲೋ ಮನ್ಪ್ಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಟೇಕ್ ಕೇರ್ ಬಾಯ್.